ಶಾಂತಿ. ಮುರಳಿ ದಿನಾಂಕವಾದುಂಟು 17/8/26 ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕ್ಲೆ ಬಾಬಾ ಬೊಕ್ಕ ದಾದ ನಾವು ಅದ್ಭುತ ಕಥೆಯಾದುಂಟು. ಬಾಬಾ ಏಪ ದಾದಾಡ ಪ್ರವೇಶ ಮಲ್ಪಿರೋ ಅಪಗ ನಿಕ್ಲು ಬ್ರಹ್ಮಕುಮಾರ ಕುಮಾರಿರು ಆಸ್ತಿಗೆ ಅಧಿಕಾರಿ ಅಪರು. ಪ್ರಶ್ನೆ: ನಿಶ್ಚಿತ ಡ್ರಾಮನು ತೆರೆಯುಂದಿತ್ತಂಡಲ ಸಹ ನಿಕ್ಲು ಜೋಕ್ಲು ವಾ ಲಕ್ಷ್ಯನು ಅವಶ್ಯವಾದದಿಯೋ ನೋಡು. ಉತ್ತರ: ಪುರುಷಾರ್ಥ ಮಲ್ತದ ಗ್ಯಾಲಪ್ ಮಲ್ಪನ ಪಂಡ ವಿನಾಶಗ ಸ್ವರೂಪಕ್ಕೆ ಬಾಬನ ನೆನಪುಡಿತದ ಕರ್ಮಾತೀತಾಪನ ಲಕ್ಷ್ಯನು ಅವಶ್ಯವಾದದಿಯೋ ನೋಡಪ್ಪನು. ಕರ್ಮಾತೀತ ಪಂಡ ಕರ್ಮ ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನಪ್ಪನು. ಪುರುಷಾರ್ಥಗಿಂದು ನನ್ನ ಒಂತೆನೆ ಸಮಯ ಉಂಟು ಐನಿಡ್ದವರ ವಿನಾಶಗ ಸ್ವರೂಪಕ್ಕೆ ತಮ್ಮ ಸ್ಥಿತಿನ ಅಚ್ಚಲ ಡೋಲಾದ ನೋಡಪ್ಪನು. ಓಂ ಶಾಂತಿ. ಓಂ ಶಾಂತಿ. ಈ ರಡ್ಡೆಲ್ಲ ಏರ್ ಪನ್ಪೇರು ಒರಿ ಬಾಬಾ ನನರಿ ದಾದ ಒರಿ ರಾಜ್ಯತೆ ಒರಿ ರಾಣಿ ಇತ್ತಲು ಬಂದು ಕಥೆನು ಪನ್ಪಿರತ್ತೆ. ಇತ್ತೆಂದು ಹೊಸ ಪಾತೆರ ಅದೊಂದು ಒರಿ ಬಾಬಾ ನನರಿ ದಾದ ನಿಗಳು ಪನ್ಪರು 5,000 ವರ್ಷಲು ಸುರೂಕ್ಲ ಸಹ ಓರಿ ಶಿವ ಬಾಬಾ ಇತ್ತೇರು. ನನರಿ ಬ್ರಹ್ಮದಾದ ಇತ್ತೇರು. ಶಿವಗಂತು ಮಾತೆರ್ಲ ಜೋಕ್ಲಾದುಂಡಿರು. ಮಾತ ಆತ್ಮ ಒರಿ ಬಾಬನ ಸಂತಾನಾದುಳ್ಳಿರು. ಇನ್ನೊಂದು ಇತ್ತಿದೆ ಉಂಡು. ಬ್ರಹ್ಮಣ ಜೋಗ್ಲು ಬ್ರಾಹ್ಮಣರ್ಲ ಇತ್ತೇರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನಿರು ಬ್ರಹ್ಮಕುಮಾರ್ ಕುಮಾರಿಯರ್ಲ ಇತ್ತೇರು. ಅಕ್ಲಿಗೇರು ಓದದಿರು ಶಿವ ಬಾಬಾ. ಪ್ರಜಾಪಿತ ಬ್ರಹ್ಮಗೆ ಬ್ರಹ್ಮಕುಮಾರ ಕುಮಾರಿಯರು ಮಸ್ತ್ ಜೋಗ್ಲು ಇತ್ತಿರತ್ತೆ. ಬ್ರಹ್ಮಕುಮಾರ ಕುಮಾರಿಯರು ಒತ್ತನೇರು ಎಂಗ್ಲು ಶಿವಬಾಬನ ಜೋಗುಲ್ಲಾದುಲ್ಲ ಪುಲ್ಯಲ್ಲಾದುಲ್ಲ. ಜೋಗುಲಂತೂ ಆದಿ ಉಲ್ಲ ಇತ್ತೆ ಪುಲ್ಯಲ್ಲಾದುಲ್ಲ. ಇದು ಬ್ರಹ್ಮನ ಮೂಲಕ ತಾತರದು ಆಸ್ತಿನದೆ ತೊಂದ್ರೆ ಪುಲ್ಯಲ್ಲಾದುಲ್ಲ. ಇತನಿಗಳಿಗೆ ತಾತರದ ಆಸ್ತಿ ತಿಕ್ಕೊಂದುಂಡು ಅರೆಗೆ ಶಿವಬಾಬಾ ಬಂದು ಮನ್ಪೇರು. ಅಂಡ ಬ್ರಹ್ಮಕುಮಾರ ಕುಮಾರಿಯರಾದ ಪುನಃ ಕಾರಣಕ್ಲಿಗೆ ಅರೆಗೆ ಎಂಗುಲು ತಾತ ಬಂದ ಮನ್ಪ. ಆಸ್ತಿ ತಾತನಾದುಂಡು ಬ್ರಹ್ಮದಾದನತ್ತು. ವೈಕುಂಠ ವಾಸಿಯಪ್ಪನ ಆಸ್ತಿ ಆ ಬಾಬರ್ದು ತಿಕ್ಕೊಂಡು ಅರ್ಧ ಕಲ್ಪ ಆಸ್ತಿನ ಪಡೆಪರು 5 ಒಕ್ಕ ನಿಕ್ಲಿಗೆ ರಾವಣ ಅರ್ಧ ಶಾಪ ತಿಕ್ಕೊಂಡು ತಿರ್ತಿ ಜತ್ತೊಂದು ಬರ್ಪರು ಪಂಡ ತಿರ್ತಿ ಜಪ್ಪನ ಗ್ರಹಚಾರ ಕೊಲ್ಲುಂಡು. ಇತ್ತೆ ನಿಕ್ಲು ಜೋಗುಲು ತೆರೆಯುన్నారు. ಎಂಗ್ಲು ಗ್ರಹಚಾರ ರಾಹುವಿನ ದಶೆ ಮುಕ್ತಾಂಡು. ರಾಹುವಿನ ದಶೆ ಮಾತಿರ್ದಲ ಹಾಳಾದುಂಡು. ಬೃಹಸ್ಪತಿ ದಶೆ ಸರ್ವಶ್ರೇಷ್ಠ ಆದುಂಡು. ಕೂಡ ರಾಹುವಿನ ದಶೆ ಬೈದಿನದವರ 5 ವಿಕಾರದ ಕಾರಣ ಎಂಗ್ಲು ಕಪ್ಪಾದು ಹುತ್ತ. ಇತ್ತ ಕೂಡ ಬಾಬಾ ಪನ್ಪೇರು ದಾನ ಕೊರಿಯರ ಗ್ರಹಣ ಬುದ್ದು ಪೋಕೊಂಡು ನಿಖಲ್ನವೇ ಪಾತೆರಾದ. ಇದೇ ನಕಲು ಸೂರ್ಯ ಚಂದ್ರನ ಗ್ರಹಣ ಬಂದು ತೇರೊಂದೇರು. ಗ್ರಹಣ ಬರ್ತನಾಗ ಏರು ದಾನ ಕೊರ್ಪೇರು. ಇಲ್ಲಿ ಮುಲ್ಪ ಬಾಬನಿಗೆ ತೆರಿಪೇರು 5 ವಿಕಾರದ ದಾನ ಕೊರಿಯರ ಗ್ರಹಚಾರ ಕಲಿಯುಂಡು. ಈ ವಿಕಾರೊಡ್ದೆ ನಿಕಲು ಪಾಪಾತ್ಮ ಆದುಲ್ಲರು ಮುಖ್ಯವಾಯಿನವು ದೇಹಾಭಿಮಾನ ಆದುಂಡು. ಸುರುಕು ಈತು ಸತೋ ಪ್ರಧಾನ 5 ಬೊಕ್ಕ ಸತೋ ರಜೋ ತಮೋ ಆಯ 84 ಜನ್ಮವನ್ನು ತೆತ್ತಂಡ ದೇವತೆಲೆ 84 ಜನ್ಮವನ್ನು ದೆತ್ತೊಂಡಿರು ಕಂಡು ಪಕ್ಕ ನಿಶ್ಚಯ ಉಂಡು. 5ಅವರ ಸುರುಕು ಅಕುಲೆ ಬಾಬನೊಟ್ಟಿಗೆ ಮಿಲನ ಮಲ್ಪಡು. ಆತ್ಮಲ ಪರಮಾತ್ಮರದ ಮಸ್ತಕಾಲ ಕಳೆದು ಪೋತೇರು ಬಂದು ಗಾಯನ ಮಲ್ಪೇರು. ಬಾಬಾ ಪನ್ಪೇರು ಸುರುಸುರುಕು ನಿಕ್ಲಿನ ಸತ್ಯವು ಕೊಟ್ಟು ಕಡಪುರದೆ 5 ಬೊಕ್ಕ ನಿಕ್ಲೆ ಬತ್ತೆ ಮಿಲನ ಮಾಡ್ತದಾರೆ. ಸುರುಕು ಕೇವಲ ಪಣನಿತ್ತರು 5 ಅರ್ಥನು ಇತ್ತೆ ಪಾಪ ತೆರಿಪರು. ಮಾತ ವೇದ ಶಾಸ್ತ್ರ ಜಪ ತಪಸ್ವ ಪೆಂಚ ಮಾತ ಉಂಡು ಮಾತಿತ್ತಲ ಸಾರನು ಬಾಬ ತೆರಿಪರು. ಚಕ್ರ ಮಸ್ತ್ ಸಹಜ ಆದಂಡು. ಇತ ಕಲಿಯುಗ ಬೊಕ್ಕ ಸತ್ಯಯುಗತ ಸಂಗಮಯುಗ ಆದಂಡು. ಲಡೆಯಿಲ ಎದುರುಡುಂಡು. ಸತ್ಯಯುಗತ ಸ್ಥಾಪನೆ ಅಪ್ಪನ ಪನ್ಪುಲ ಸಹ ನಿಕ್ಲೆ ನಿಶ್ಚಯ ಉಂಡು. ಕಲಿಯುಗೊಡಿಯರು ಮಾತೆಲ್ಲ ಉಳ್ಳಿರುವ ಮಾತೆಲ್ಲ ಶರೀರ ಸಮಾಪ್ತಿ ಆಪುಂಡು. ಬಾಕಿ ಆತ್ಮ ಪವಿತ್ರ ಆದ ಲೆಕ್ಕ ಶರಣ ಮುಗಿತಂದು ಪೋಪೇರು. ಇದು ಮಾತೆರ್ನಲ್ಲ ಅಂತಿಮ ಸಮಯ ಆದಂಡು. ಆತ್ಮಲು ಶರಣ ಬಡ್ದು ಬಿದರ್ದು ಪೋಪೇರು. ಇದು ಇತ್ತೆ ನಿಕ್ಲ ಬುದ್ಧಿಡುಂಡು. ಓಡಿ ಮುಟ್ಟ ಎಂಗ್ಲು ಕರ್ಮಾತೀತ ಸ್ಥಿತಿ ನಿಂಕುಲು ಪಡೆಪುಜರು ಅಡಿಮುಟ್ಟಗ ಸಂಗಮೆಗೊಟ್ಟು ಕುಂತುವ. ಒಂಜಿ ಕಡೆ ಕೋಟ್ಯಾಂತರ ಮನುಷ್ಯರುಳ್ಳಿಯರು ನನಜಿ ಕಡೆ ನಿಕ್ಲು ಕೆಲವರೇ ಉಳ್ಳರು. ನಿಕ್ಲೆಡ್ಲ ಸಹ ಏತಂಜಿ ಜನ ನಿಶ್ಚಯ ಬುದ್ಧಿದ ಕ್ಲಾವಂದು ಪೋಪೇರು. ನಿಶ್ಚಯ ಬುದ್ಧಿ ವಿಜಯಂತಿ 5 ಬೊಕ್ಕ ಪೋದು ವಿಷ್ಣುನ ಕೆಕ್ಕೆಲ್ದ ಹಾರಾಪೇರು. ಒಂಜಿ ರುದ್ರಾಕ್ಷಿ ಮಾಲೆ ನನಜಿ ರೊಂಡ ಮಾಲೆ ಆದುಂಡು. ಆ ರೊಂಡ ಮಾಲೆಡು ಎಲ್ಲೆಲ್ಲಿಯ ಮೋನೆಲುಪ್ಪುಂಡು.
ಇದು ಗುರುತಾದುಂಡು ಎಂಗ್ಲ ಆತ್ಮಲೆ ಬತ್ತದು ಕುಡ ಪಾವನ ಕೆಕ್ಕಿಲ್ದ ಮಾಲಿದ ಮನೆಯಪ್ಪ 5 ಪಕ್ಕ ಇಡೆಗ್ ನಂಬರ್ ಅದು ಬರ್ಪ ಎನ್ಮೆತ್ತ ಮಾಲೆಲ ಉಂಡು 180 ಬೊಕ್ಕ 16,180 ಮಾಲೆಲ ಉಂಡು ಇತ್ತೆ 14 ಸಾರಣಿ ಅತ್ತಂಡ 5-10,000 ನಿನ್ನ ಲೆಕ್ಕನು ಮಲ್ಪೊಡ ಪಕ್ಷಿ ಈ ಮಾಲೆದ ಗಾಯನ ಆದುಂಡು ಬಾಬಾ ತೀರಿಪೈರಿದ ಮಾತೆಲ್ಲ ನಿಕುಲ್ತಾಗ ವಿಚಾರ ಮಲ್ಪಾರ ಕಲ್ಪದ ಸುರುಕ್ಲ ಸಹ ಸತ್ಯ ತ್ರೇತೆಗೊಟ್ಟು ಏತು ಜನ ಆಚರತ್ತಿದ್ದರೋ ಆತೆ ಅಪ್ಪೇರು 100 ಜನಾಂಡಲಾವಡು ಅತ್ತಂಡ 200-300 ಜನಾಂಡಲಾವಡು ಇಂದೇನು ಕೇನು ಅವಶ್ಯಕತೆ ಇಚ್ಚಿ ಬಾಬಾ ತೀರಿಪೇರು ನಿಕಲು ಏತು ಎದುರು ಬರಂದು ಪೋಪರೋ ಅಪಗ ಇನ್ನು ಮಾತೆಲ್ಲ ತೆರಿಯುನಾರು ಇನ್ನು ಎಂಕುಲು ಮುಲ್ಪ ಇತ್ತ ಎಲ್ಲೆ ವಿನಾಶ ಅಂಡ ಕೂಡ ಸತ್ಯಗೊಟ್ಟೆಂಕುಲು ಕೆಲವರಿ ದೇವಿ ದೇವತೆಲು 5 ಒಕ್ಕ ವೃದ್ಧಿ ಅಪ್ಪು ಸತ್ಯೋಗತ ದೃಶ್ಯ ಎಲ್ಲ ತೋಚಿದು ಬರ್ಕೊಂಡು ಬಾಕಿ ಲಕ್ಷಾಂತರ ಜನ ಪೋದೊಪ್ಪೇರು ಲಕ್ಷಾಂಡಲ ಉಪ್ಪು ಅತ್ತಂಡ 10 ಲಕ್ಷಾಂಡಲ ಉಪ್ಪು ಇದನ್ನು ನಿಖರವಾದ ಪಂಡ ಸಾಧ್ಯ ಇಜ್ಜಿ ನಿಕಲು ಏಪ ಸಂಪೂರ್ಣ ಇರ ಯೋಗ್ಯ ಆದುಪ್ಪರು ಅಪಗ ನಿಕ್ಲಿಗೆ ಎಲ್ಲ ಹೆಚ್ಚು ಸಾಕ್ಷಾತ್ಕಾರ ಆಪನು ಈತನೆಲ್ಲ ಮಸ್ತ್ ತೆರಿಯುನಂಚಿನ ಸಮಯ ಉಂಡು ಮಸ್ತ್ ಸಾಕ್ಷಾತ್ಕಾರ ಒಂದುಪ್ಪುಡು ಲಡೆಯಿದ ತಾಯರ್ಲ ಮಸ್ತ್ ನಡತೊಂದುಂಡು ಮಾತ ವಸ್ತುದ ಬೇಡಿಕೆ ಹೆಚ್ಚ ಒಂದು ಹೋಗನು ವಿದೇಶಗಳ ಸಹ ತೆರಿಗೆ ಜಾಸ್ತಿ ಒಂದು ಹೋಕೊಂಡು ಮಸ್ತ್ ಬೇಡಿಕೆ ಅದು 5 ಬೊಕ್ಕ ವರಾಣಿ ಮಾತಲ ಸಸ್ತಾದ ಬಿಡ್ಕೊಂಡು ಸತ್ಯಗೊಟ್ಟು ಹೂವಿ ವಸ್ತುಗಾದ ಖರ್ಚಾದ ಉಪ್ಪುಜಿ ಮಾತ ಗಣಿಲ ಸಂಪನ್ನಾದ ಹುಡುಕೊಂಡು ಹೊಸ ಪ್ರಪಂಚಡು ಮಸ್ತ್ ವೈಭವ ಒಪ್ಪುಂಡು ಲಕ್ಷ್ಮೀನಾರಾಯಣನ ಕೈತಲು ಮಸ್ತ್ ವೈಭವ ಇತ್ತನತ್ತೆ ಶ್ರೀನಾಥ ದ್ವಾರಡು ಮೂರ್ತಿದ ಎದುರುಡು ಎತ್ತೊಂಜಿ ವೈಭವದ ಭೋಗೊಂದಿಪ್ಪೇರು ಅಲ್ಪ ಮಸ್ತ್ ಪ್ರಕಾರದ ಪದಾರ್ಥ ತಯಾರು ಮಲ್ಪೇರು ಬೊಕ್ಕ ತಿನ್ನೊಂದು ಉಪ್ಪೇರು ಎಂಕುಲು ದೇವತೆಲೆಗು ಭೋಗನು ದೀಪ ಪಂದು ಪನ್ಪೇರು ದೇವತೆಲೆಗು ಭೋಗನು ದೀಪಿಚಿರು ಪಂಡ ಅಕಲು ಕೋಪಮಂತು ನೀರು ಪಂದು ಪನ್ಪೇರು ಅಂಡ ಇಂದೆಟ್ಟು ಕೋಪ ಮಲ್ಪನ ಪಾತ್ರನ ಇಜ್ಜಿ ನಿಕಲು ಏರ್ನ ಮಿತ್ತಲ ಬೇಜಾರು ಮಲ್ಪಿಚರು ನಿಕಲು ತೀರಿದಿನ ಡ್ರಾಮಾನುಸಾರ ಈ ವಿನಾಶ ಆವಡಾಪನು ಕಲಿಯುಗ ಪರಿವರ್ತನೆ ಇದು ಸತ್ಯುಗ ಆಪನು ಡ್ರಾಮಾನುಸಾರ ಇತ್ತೆ ಹೊಸ ಚಕ್ರ ಶುರು ಆವಡು ಪಂಪನೇನು ತೀರಿಯೊಂದ ನಿಕಲ ಸಹ ಡ್ರಾಮದ ವಶಾದುಳ್ಳರು ಡ್ರಾಮದ ಅನುಸಾರ ಭಾಗವಹಿತರು ಡ್ರಾಮರು 1 ನಿಮಿಷಲ ಏರುಪೇರ ಸಾಧ್ಯ ಇಜ್ಜಿ ಎಂಚ ಬಾಬಾ ಬೈದ್ಯರು ನಿಕುಲ್ಲ ತೂತರು ಕಲ್ಪದ ಬೊಕ್ಕಲ ತಪ್ಪಂದೆ ಇಂದ್ರಿಯ ರೀತಿಯಾಗನು ಶಾಸ್ತ್ರೋಡು ಕಲ್ಪದ ಆಯುಸನ್ನು ಉದ್ದಗಲವಾದ ಬರುತ್ತೇರು ಇತಿ ನಿಕಲು ಜೋಕುಲ ಬುದ್ಧಿಟುಂಡು ಅವಶ್ಯವಾದ ವಿನಾಶದ ಎದುರುಂಟು ನಿಕಲಿತ್ತೆ ದುಂಬು ಪೊಂದುಳ್ಳರು ನಿಕಲ ತೆರಿದನು ಬಾಬನು ನೆನಪು ಅಂತಂದು ಇಂಕಲು ಅವಶ್ಯವಾದ ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಯುವುದಾಪನು ಪಂಡ ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಔಟಾಪನು ಒಂಜು ವೇಳೆ ಇತ ಪುರುಷಾರ್ಥ ಮಲ್ಪಂದಿತ್ತನ ಪದವಿ ಭ್ರಷ್ಟಾದ ಬಿಡ್ಕೊಂಡು ಹೇ ಆತ್ಮನೇ ನಿಗಳಿತ್ತ ಪತಿತಾದ ಬಿಡ್ತಾರು ಇಂದು ಸಹ ತೆರಿದನು ಮಸ್ತ್ ಪ್ರಕಾರದಗಳು ಬರ್ಪೇರು ಏರು ಬೇತೆ ಧರ್ಮಲೆಡ್ಡು ಸೇರಿದಿರೋ ಅಕಲು ಕೂಡ ಅಲ್ಪೊರ್ದು ತಿರುಗದು ಬರ್ಪೇರು ಬತ್ತದು ಬಾಬರ್ದು ತಮ್ಮ ಆಸ್ತಿ ಪಡೆಪನ ಪುರುಷಾರ್ಥವಂತದುಪ್ಪೇರು ಬ್ರಾಹ್ಮಣ ಧರ್ಮಡು ಬತ್ತದು ಕೂಡ ದೇವತ ಧರ್ಮಡು ಬರ್ಪೇರು ಬ್ರಾಹ್ಮಣ ಧರ್ಮಡು ಬೈಚು ಬಂದಿತ್ತನ್ನ ದೇವತ ಧರ್ಮಡು ಹೆಚ್ಚು ಬರ್ಪೇರು ಬ್ರಾಹ್ಮಣರು ದಿನೇ ದಿನ ಬದ್ದಿಯ ಒಂದು ಉಪ್ಪೇರು ವಿನಾಶ ಎದುರು ಬತ್ತು ಬಿಡ್ತಂಡು ಪನ್ಪಿನ ತೂನಗೈ ಮಕ್ಕಳು ಸತ್ಯ ಪನ್ಪೇರು ಬಂದ ಅರ್ಥ ಹಾಕೊಂಡು ಅಪಗ ವೃದ್ಧಿಯ ಒಂದು ಹೋಕೊಂಡು ಬ್ರಾಹ್ಮಣರ ವೃಕ್ಷ ವೃದ್ಧಿಯಾದ ಜಿಂಜಿದು ಪೋನಾಗ ಪಿರ ತಿರುಗದು ಹೋಗ್ಪೇರು ದೇವತೆಲ್ಲ ವೃಕ್ಷ ಹೆಚ್ಚಾಕೊಂಡು ನಿಗಲಿತ ಸಂಗಮಡು ರಾಜಯೋಗವನ್ನು ಕಲ್ತಂದುಳ್ಳರಿ ಸಂಗಮಿಗೂ ಕಲ್ಯಾಣಕಾರಿ ಯುಗ ಬಂದು ಪಂದಾಪನು ಸಂಗಮದನೆ ಗಾಯನ ಉಂಡು ಗಂಗಾ ಸಾಗರದ ಮೇಲನ್ನು ತೋಚಿಪೋಯಿರು ಮಾತಲ ಭಕ್ತಿ ಮಾರ್ಗದಾದಂಡು ಬೇರೆ ಜ್ಞಾನ ಸಾಗರ ಬಕ್ಕ ಜ್ಞಾನ ಸಾಗರದು ಪಿದರ್ದುಪ್ಪನ ಜ್ಞಾನ ಗಂಗೆಯರದುಲ್ಲೇರು ಜ್ಞಾನ ಸಾಗರದ ಒಟ್ಟಿಗೆ ಪತಿತ ಪಾವನ ಶಬ್ದ ಅನ್ವಯ ಆಪಡು ಮನುಷ್ಯರು ಪತಿತ ಪಾವನೆ ಗಂಗೆ ಬಂದು ಸೀರಿದು ಗಂಗೆದು ಮೀಯೊಂದೇ ಉಪ್ಪೇರು ಈ ಸುದೆಕುಲಂತೂ ಸತ್ಯಯುಗದ ಪಥದ ನಡತೊಂದು ವೈದ್ಯನು ಇತ್ತೆಂತೂ ಸುದೆಕುಲ ಸಹ ಕೆಲವೊಂದು ಕಡೆ ಮನುಷ್ಯರನ್ನು ಮುರುಕರು ಬಿಡ್ತನು ಪ್ರಕೃತಿ ತಮೋ ಪ್ರಧಾನ ಸಾಗರಲ ತಮೋ ಪ್ರಧಾನದ ಬಿಡ್ತನು ಸಾಗರ ಒಂತೆ ಏರುಂಡಲೆಯವು ಪಂಡ ಒಕ್ಕುದು ಬತ್ತಂಡಲ ಸಹ ಮಾತನ ಸಮಾಪ್ತಿವಂತದ ಬೋಡ್ಪನು ಸತ್ಯಗುಟ್ಟು ಜಮುನಾ ಸುದೇತ ಬಾರಿಟಿ ಎಂಕುಲು ಕೆಲವರೇ ಭಾರತದ ಕ್ಲುಪ್ಪ ದೆಹಲಿ ಪರಿಸ್ಥಾನಾದಿತ್ತ ನಿತ್ಯ ಕೂಡ ಆಪುಂಡು ಸತ್ಯಗೊಟ್ಟು ಕೆಲವರೇ ಜೀವಾತ್ಮ ಇರುಪೇರು
ಐದು ಒಕ್ಕ ನಿಧಾನವಾದ ಬರಸರು ಮಲ್ಪೇರು. ಇತ್ತ ಕಲಿಯುಗದ ಅಂತ್ಯ ಆದುಂಡು, ಇತ್ತ ಎತ್ತಂಚಿ ಜನಸಂಖ್ಯೆ ಆದುಂಡು, ಬೇಹದ್ದದ ನಾಟಕ ಆದುಂಡು. ಇಂದಿನ ಎಡ್ಡೆ ತೆರಿ ಉಂಡಾಪನು ಫಲ ಏರಾಂಡಲ ನಿಕ್ಲಿನ ಪಾತ್ರ ದಾರಿಲ್ ಬಂದ ತೆರಿ ಉಣ್ಣುಲಿ ಅಂದ ಕಲ್ಪ 5,000 ವರ್ಷ ಆದುಂಡು ಪನ್ಪನ ಏರೆಗ್ಲ ತೆರಿದಿಚೆ 84 ಜನ್ಮಲೋಲ್ಪ 84 ಲಕ್ಷ ಜನ್ಮಲೋಲ್ಪ ನಿಕ್ಲಿತ್ತೆ ಬೋಲ್ಪೊಡುಲ್ಲಾರು. ನಿಕ್ಲಿಗಿತ್ತ ಬಾಬರದ ಆಸ್ತಿ ತಿಕ್ಕೊಂಡು ಬಾಬ ತೆರಿಪೇರು ಮನ್ಮನಾಭವ ಬಾಬನ ನೆನಪು ಮಲ್ಪಡಾಪನು. ಶಿವ ಭಗವನ್ ವಾಚ ಕೃಷ್ಣ ಜ್ಞಾನ ಸಾಗರತ್ತು ಭಗವಂತನ ಮಹಿಮೆ ಬೊಕ್ಕ ದೇವತೆಗಳ ಮಹಿಮೆಡು ಮಸ್ತಾಂತರ ಉಂಡು. ಬಾಬವ್ವ ಹೊಸ ರಚನೆ ಮಲ್ಪಿರು ಅದರ ಮಹಿಮೆಯದೊಂದು ಸರ್ವಗುಣ ಸಂಪನ್ನರು ನಿಗ್ಲಿತ್ತೆಯ ಆ ರೀತಿಯ ಒಂದುಳ್ಳರು. ಬಾಬನ ಮಹಿಮೆ ಬೊಕ್ಕ ದೇವತೆಗಳ ಮಹಿಮೆಡು ರಾತ್ರಿ ಪಕ್ಕಿಳಿದ ಅಂತರ ಉಂಟು. ಇದು ರಾಜಯೋಗತ್ತೆ ಭಗವಂತಿ ರಾಜಯೋಗವನ್ನು ಕಲ್ಪವಿರು ಬಂದು ಗಾಯನ ಉಂಡು. ಅರ ನಿರಾಕರಾದುಲ್ಲಿರು ಐದವರ ನಿರಾಕರಿ ಪ್ರಪಂಚದ್ದು ಸಾಕಾರಿ ಪ್ರಪಂಚದ ಬರೋಡಾಪನು. ಭಗವಂತ ಗೀತೊಂಜಿ ಮಹಿಮೆ ಉಂಡು ಐದವರ ಅವಶ್ಯವಾದ ಬರೋಡಾಪನು. ಆರ್ ನಾವು ದಿವ್ಯ ಲೌಕಿಕ ಜನ್ಮ ಅದನ್ನು ಬೇತೇರ್ನಲ್ಲ ದಿವ್ಯ ಜನ್ಮ ಬಂದು ಗಾಯನ ಆಪಚೆ. ಇನ್ನು ಸಹ ಜೋಕ್ಲಿಗೆ ತೆರಿಪೋಡಾಪನು. ಓರಿ ಲೌಕಿಕ ಅಪ್ಪ ನಾನೂರಿ ಪಾರಲೌಕಿಕ ಅಪ್ಪ ಒಲ್ಲಿರು ಬೇರೆನೆ ಭಗವಂತೆ ಬಂದು ಪಡೆದು ನೆನಪು ಮಲ್ಪಿರು. ಬೊಕ್ಕ ಮೂಜಿನ ತಕಲು ಅಲೌಕಿಕ ಅಪ್ಪ ಅದುಲ್ಲಿರು ಬೇರು ಅದ್ಭುತ ಅಪ್ಪ ಅದುಲ್ಲಿರು. ಬಾಬಾ ದತ್ತು ಮಂತನಿರು ಆರ್ನ ಮಧ್ಯರು ಈ ಅಲೌಕಿಕ ಅಪ್ಪ ಬತ್ತದು ಬಿಡ್ಪೇರು. ಪ್ರಜಾಪಿತ ಬ್ರಹ್ಮಗೆ ಏತೊಂಜಿ ಜನ ಜೋಗ್ಲುಳ್ಳಿರು. ಶಿವಬಾಬಾ ಬತ್ತದು ಬ್ರಹ್ಮನ ಮೂಲಕ ನಿಕ್ಲೆನ್ ತನ್ನ ಸ್ವಂತಾದ ಮಂತನಿರು. ಏತೊಂಜಿ ಜನ ಬ್ರಹ್ಮಕುಮಾರ ಕುಮಾರಿಯರುಳ್ಳಿರು. ಲೌಕಿಕ ಬಾಬಾಗ ಎನ್ಮ 10 ಜನ ಜೋಗ್ಲುಪ್ಪು. ಶಿವಬಾಬಾ ಪಾರಲೌಕಿಕ ಬಾಬಾ ಅದುಲ್ಲಿರರಿಗೆ ಮಸ್ತ್ ಜೋಗ್ಲುಳ್ಳಿರು. ಈಗಲು ಮಾತೆಲ್ಲ ಸಹೋದರದುಲ್ಲ ಬಂದು ಮಾತ ಆತ್ಮ ಪನ್ಪಿರು. ಈ ಸಂಗಮಡು ಕೂಡ ಅಲೌಕಿಕ ಬಾಬಾ ದಿಕ್ಕಿರು. ಸತ್ಯೋಗುಟ್ಟು ನಿಗ್ಲಿಗೆ ಜ್ಞಾನ ಪೂಜೆ ಏಪ ಬಾಬಾ ಬತ್ತದ ಹೊಸ ಸೃಷ್ಟಿ ರಚನೆ ಮಾಡ್ಬೇಕು. ಅಪ್ಪಗನೆ ಪ್ರಜಾಪಿತ ಬ್ರಹ್ಮ ಬಾಬಾ ದಿಕ್ಕಿರು. ಐದವರಿಂದು ಅಲೌಕಿಕ ಜನ್ಮ ಆಡತ್ತೆ. ನೀನು ಏರ್ಲ ತೆರಿಯೊಂದು ಜೀರು ಓರಿ ಲೌಕಿಕ ಅಪ್ಪ ನನ್ನರಿ ಪಾರಲೌಕಿಕ ಅಪ್ಪ ಬೊಕ್ಕ ಬೇರೆ ಮಕ್ಕಳು ಸಂಗಮಿಗೆ ಅಲೌಕಿಕ ಅಪ್ಪ ಅದುಲ್ಲಿರು. ಸತ್ಯಯುಗದ್ದು ಪತ್ತದು ಲೌಕಿಕ ಅಪ್ಪ ಪ್ರತಿ ಜನ್ಮಡ್ಲ ತಿಕ್ಕೊಂದು ಉಪ್ಪೇರು. ಪಾರಲೌಕಿಕ ಅಪ್ಪನ ಅಲ್ಪ ಏರ್ಲ ನೆನಪು ಮಲ್ಪಚೇರು. ಅಲ್ಪ ಉರಿ ಅಪ್ಪ ಒಪ್ಪೇರು. ಹೇ ಭಗವಂತ ಹೇ ಪರಮಾತ್ಮ ಬಂದ ಪಂಡದ ನೆನಪು ಮಲ್ಪಚೇರು. ಕೂಡ ದ್ವಾಪರುಡು ಏಪ ಭಕ್ತಿ ಮಾರ್ಗ ಶುರು ಹಾಕೊಂಡು ಅಪ್ಪಗ 2 ಜನ ಅಪ್ಪನ ಉಪ್ಪೇರು. ಈ ಸಂಗಮಡು ಮೂಜಿ ಅಪ್ಪನ ಕುಳ್ಳಿರು. ಪ್ರಜಾಪಿತ ಬ್ರಹ್ಮರ ಸಹಾಯತ ದಿಕ್ಕಿರು. ನಿಗ್ಲಿತ್ತೆ ಯಾರನ್ನ ಜೋಗ್ಲಾದುಲ್ಲರು ಬೇರೆ ಅಲೌಕಿಕ ಅಪ್ಪ ಬಂದು ನಿಕ್ಲೆ ಸೇರಿದರು. ಈತ ನಿಕುಲಿ ಈ ಪಾತ್ರನು ಎಡ್ಡೆ ತೆರಿಯೊಂದರು ಬೊಕ್ಕ ನೆನಪು ಮಲ್ಪರು. ನಿಕ್ಲಿನ ಆತ್ಮ ಅಂದು ಸೇರಿದ ಬಾಬನು ನೆನಪು ಮಲ್ಪಲೆ. ಸತ್ಯಗೊಟ್ಟು ನೆನಪು ಮಲ್ಪನ ಅವಶ್ಯಕತೆ ನೆನಪುಜಿ ದುಕ್ಕೊಡು ಮಾತೆಲ್ಲ ಅಲೌಕಿಕ ಆತನ ಪಾರಲೌಕಿಕ ಬಾಬನ ಸ್ಮರಣೆ ಮಲ್ಪೇರು. ಇನ್ನು ಮಸ್ತ್ ಸಹಜ ಪಾತ್ರ ಅದುಂಡು. ಸತ್ಯ ತ್ರೇತೆಗೊಟ್ಟು ಓರಿ ಬಾಬಾ ಒಪ್ಪೇರು. ದ್ವಾಪರುಡು 2 ಜನ ಅಪ್ಪನ ಕುಲ್ಪೇರು. ಈ ಸಮಯ ನಿಕುಲು ಅಲೌಕಿಕ ಬಾಬನ ಜೋಕ್ಲಾದುಲ್ಲರು. ಆರ್ನ ಮೂಲಕ ನಿಕುಲು ಆಸ್ತಿನ ದೇತನವರು. ನಿಕುಲು ಜೋಕ್ಲೆ ಬ್ರಾಹ್ಮಣರಾದುಲ್ಲರು. 5 ಒಕ್ಕ ದೇವತೆ ಅಪ್ಪರು. ನಿಕುಲ ವಿನಾಶನು ಸಹ ತೂಗಡಾಪನು. ನಿಕಲಿ ಕನ್ನಡ ದೇತು ಪರು ಬಾಂಬುನು ಹಾಡುವೇರು. ಮನುಷ್ಯರಂತೂ ಸೈಪಿರತ್ತೆ. ಜಪಾನದ್ದು ಬಾಂಬುನು ಪಾಡ್ನಾಗ ಮನುಷ್ಯರು ಇಂಚ ಸೈತಿರು ಪನ್ಪೇರು ತೂಪಿರತ್ತೆ. ಇತ್ತೆ ಮುಲ್ಪ ಲಡೆಯ ಒಂದು ಉಪ್ಪುಂಡು ಎಂಕ್ಲಂತೂ ದುಃಖಿಯದುಲ್ಲ ಬಂದು ಅಕ್ಕುಲೇ ಪನ್ಪೇರು. 10 ವರ್ಷ ಮುಟ್ಟಲ ಲಡೈ ನಡತಂದೆ ಉಪ್ಪುಂಡು ಬಾಂಬುರದ್ದು ಸೆಕೆಂಡ್ ಮಾತಲ್ಲ ಸಮಾಪ್ತಿ ಅದು ಬಿಡ್ಪುಂಡು. ಒಂಜಿ ಕಿಡಿ ಬೂರ್ನಲ ಯಾವು ನಗರನೆ ನಷ್ಟ ಅದು ಬಿಡ್ಪುಂಡು. 5 ಇಂದು ಅಂತೂ ಬಾಂಬುಲಾದುಂಡು ಸೂ ಬೂರ್ರೆಂಟು. ನಿಕ್ಲು ಜೋಕುಲು ತೆರಿಯೊಂದರು ಬಾಬಾ ಬರ್ಪುಣನೆ ಸ್ಥಾಪನೆ ಬೊಕ್ಕ ವಿನಾಶ ಮಲ್ಪೇರೆ. 5 ಅವಶ್ಯವಾದ ಇಂದು ಮಾತಲಾಪಲು ಪುರುಷಾರ್ಥ ಮಲ್ಪರಿತ ಸಮಯ ಉಂಡು. ಮಾಯ ಪದೇ ಪದೇ ನಿಕ್ಲ ಬುದ್ಧಿಯೋಗನ್ನು ತುಂಡು ಮಲ್ಪುಡು. ಬಹುಶಃ ನಿಕ್ಲು ನಲ್ಲ ಅಡೋಲ ಬೊಕ್ಕ ಸ್ಥಿರವಾದಿಚ್ಚರು. ಬಾಬಾ ಮಾಯದ ಬಿರುಗಾಳಿಲು ಮಸ್ತ್ ಬರ್ಪುಂಡು. ಕೆಲವರಂತೂ ಇಡೀ ದಿನೊಟ್ಟು 1 ಗಂಟೆ ಆತಂಡ ಅರ್ಧ ಗಂಟೆಲ ಸಹ ನೆನಪು ಮಲ್ಪಚೇರು. ಬಾಬಾ ತೆರಿಪೇರು ನಿಕಲು ಕರ್ಮಯೋಗ್ಯ ಅದುಲ್ಲರು. 8 ಗಂಟೆಲಂತೂ ಈ ಸೇವೆ ಮಲ್ಪರು. 8 ಗಂಟೆದ ಸಮಯ ನೆನಪು ಮಲ್ಪನ ಅದು ಪುರುಷಾರ್ಥ ಮಲ್ಪಡು. ನೆನಪು ಮಲ್ಪನಿದ್ದವರ ವಿಕ್ರಮಗಳು ವಿನಾಶ ಅಂದ್ಕೋಕೊಂಡು ಇದಕ್ಕೆ ಯೋಗಾಗ್ನಿ ಬಂದು ಬನೋಡಾಪುಂಡು. ಇದು ಪರಿಶ್ರಮ ಉಂಡು. ಗೃಹಸ್ಥ ವ್ಯವಹಾರ ಹಿಡಿತದೆ ಕೇವಲ ನೆನಪು ಮಲ್ಪಡಾಪುಂಡು. ನೆಲ್ಲ ಬಾಬಾ ತೆರಿಪೇರು ಏರು ಗೃಹಸ್ಥನು ಬಿಡ್ತೇರೋ ಜೋಕ್ಲಾದುಲ್ಲಿರೋ ಅಕುಲ ಸಹ ಈತೊಂಜಿ ನೆನಪು ಮಲ್ಪುಚೇರು.
ಇಲ್ಲಲು ಪುನಕಲು ನಲ್ಲ ಹೆಚ್ಚಾದ ನೆನಪು ಮಲ್ಪರು ಅರ್ಜುನ ಬೊಕ್ಕ ಏಕಲವ್ಯನ ಉದಾಹರಣೆ ಕೊರ್ಪಿರತ್ತೆ. ಬಾಬನು ನೆನಪು ಮಲ್ಪು ನಾವು ಪರಿಶ್ರಮ ಉಂಡು ಬೊಕ್ಕ ಚಕ್ರವನ್ನು ತಿರುವುನುಡಾಪನು ಮಹಾಭಾರತ ರಡೈಲ ಸಹ ಖಂಡಿತ ಆಪನು. ಸತ್ಯಗೊಟ್ಟು ಆಪುನನೆ ಇತ್ತೆನಿಕಲು ಜೋಕುಲು ಅಂದೆರೆಗೆ ಊರುಗೋಲಾವಡಾಪನು. ಮಾತೆರೆಗಳ ಮಾರ್ಗ ತೆರಿಪವಡಾಪನು ಬಾಬನು ನೆನಪು ಮಲ್ತದ್ದು ಚಕ್ರವನ್ನು ನೆನಪು ಮಲ್ಪಲೆ. ಸದೃಶನ ಚಕ್ರಧಾರಿಯಲೆ ಏಟೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾರನ ನೆನಪು ಪ್ರತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕಡೆ ಪಕ್ಷ ಹೆಣ್ಮಗಟ್ಟದ ಕಾಲ ನೆನಪುಡುಪುನ ಪುರುಷಾರ್ಥ ಮಲ್ಪಡ ತಮ್ಮ ಸ್ಥಿತಿನ ಅಚಲ ಅಡೋಲವಾದ ಜೀವನದ ನೆನಪದ ಅಭ್ಯಾಸವನ್ನು ಜಾಸ್ತಿ ಮಂತನೋಡಾಪನು ಜೋಕ್ಲೆಟಿಗೆ ಮಲ್ಪೆರಬಲ್ಲಿ ರಡ್ಡು ಈ ನಾಟಕ ಮಸ್ತ ನಿಖರವಾದ ಮಲ್ತದಂಡು ಐನದವರ ಏರ್ನ ಮಿತ್ತಲ ಬೇಸರ ಮಲ್ಪೆರಬಲ್ಲಿ ನಿಶ್ಚಯ ಬುದ್ಧಿದ ಕುಲವಡಾಪನು ವರದಾನ ತುಂಡಾಪು ನಾವು ತಿರುಗು ನಾವು ಬೊಕ್ಕ ಜೋಡಣೆ ಮಲ್ಪು ನಾವು ಈ ಮೂಜಿ ಶಬ್ದದ ಸ್ಮೃತಿದ ಮೂಲಕ ಸದಾ ವಿಜಯೀ ಭವ. ಸಂಪೂರ್ಣ ವಿದ್ಯೆದ ಬೊಕ್ಕ ಶಿಕ್ಷಣದ ಸಾರ ಈ ಮೂಜಿ ಶಬ್ದಡುಂಡು. ಕರ್ಮ ಬಂಧನವನ್ನು ತುಂಡು ಮಲ್ಪನು ಹೊರಡು ತನ್ನ ಸಂಸ್ಕಾರ ಸ್ವಭಾವವನ್ನು ಪರಿವರ್ತನೆ ಮಲ್ಪನು ಬೊಕ್ಕ ಮೂಜಿ ಓರಿ ಬಾಬನೊಟ್ಟಿಗೆ ಸರ್ವ ಸಂಬಂಧವನ್ನು ಜೋಡಣೆ ಮಲ್ಪನು. ಇಂದುವೇ ಮೂಜಿ ಶಬ್ದನು ಸಂಪೂರ್ಣ ವಿಜಯಾದ ಮಲ್ತು ಬಿಡ್ಪನು. ಇದಕ್ಕಾದ ಸ್ಮೃತಿಟ್ಟು ಸದಾ ಇಂದು ಎಪ್ಪಡು ಈ ಕನ್ನಡು ಇವು ಓ ಮಾತ ವಿನಾಶ ವಸ್ತುನು ತೂಪ ಅವು ಮಾತಲ ವಿನಾಶವಾದ ಬರ್ತನು ಐನ್ ತೂವೊಂದಿತ್ತಿನಲ್ಲ ತಮ್ಮ ಹೊಸ ಸಂಬಂಧ ಹೊಸ ಸೃಷ್ಟಿನ ತೂವೊಂದು ಉಪ್ಪರಂದಿತ್ತಂಡ ಏಪಗಳ ಸೋಲುಂಡಾದ ಉಪ್ಪರ ಸಾಧ್ಯ. ಸ್ಲೋಗನ್ ಯೋಗಿನ ಗುರುತಾದಂದು ಸದಾ ಸ್ಪಷ್ಟ ಬೊಕ್ಕ ಶುದ್ಧ ಅದಪ್ಪನು. ಅವ್ಯಕ್ತ ಸೂಚನೆಗಳು ಅಪವಿತ್ರತೆದ ಬೀಜನ ಸಮಾಪ್ತಿ ಮಲ್ಪಲೆ ಸಂಪೂರ್ಣ ಸ್ವಚ್ಛತೆ. ಒಂಜು ವೇಳೆ ಬ್ರಾಹ್ಮಣ ಜೀವನೋಡು ಸಂಕಲ್ಪೊಡ್ಲ ಅಪವಿತ್ರತೆ ಅತ್ತನ ಮರ್ಯಾದೆ ಬರೆದು ಬಿಟ್ಕೊಂಡು ಬಂದ ಸಿಂಹಾಸನ ಅಧಿಕಾರಿದ ಬದಲಾದ ಜಪ್ಪುನ ಕಲೆಟು ಪಂಡ ತೀರ್ಥಕ್ಕೆ ಬದು ಬಿಡ್ಪಾರು. ಒವ್ವೇ ವಿಕರ್ಮ ಆದಿಜ್ಜಿ ಪಂಡ್ ಅಂಡ ವ್ಯರ್ಥ ಕರ್ಮ ಪುಂಡು ಅಪಗ ಪಶ್ಚಾತ್ತಾಪದ ಬದಲಾದ ಅನುಭವದ ಸ್ಟೇಜ್ ಆದ ಬಿಡ್ಪನು. ಅನುಭವ ನಿಂಗೆ ತಪ್ಪಾದುಂಡು ಈ ರೀತಿಯ ಎರಬಲ್ಲಿ ಆ ಪಾತ್ರೆಗಳು ಮುಳ್ಳು ತಲೆಕ ಕಂದೊಂದು ಪುಂಡು ಅಂಚದು ವ್ಯರ್ಥದ್ದು ಮುಕ್ತಾಲೆ. ಅಚ್ಚ ಓಂ ಶಾಂತಿ.